ಮಾತ್ರಗಳ ನಮಸ್ಕಾರ. ಇಲ್ಲಿ ಕೂಡ ಶೋರೂಮ್ ಇದೆ. ಆ್ಯಕ್ಚುಲಿ ಶೋರೂಮ್ ಹತ್ರ ರೀಸನ್ ಪಂಡ ನನ್ನ ಗಾಡಿದ ಫಸ್ಟ್ ಸರ್ವಿಸ್ 730 ಕಿಲೋಮೀಟರ್ ಅಂಡ್ ಅಂಚ ಫಸ್ಟ್ ಸರ್ವಿಸ್ ಮಲ್ಪದ ಇದೆ. ತುಕ ಮುದ್ದ ಸರ್ವಿಸ್ ಎಕ್ಸ್ಪೀರಿಯನ್ಸ್ ಹೆಂಚೆ ಇಪ್ಪುಂಡು ಬೊಕ್ಕ ದಾದ ಸರ್ವಿಸ್ ಮಲ್ಪರು ಕಾಸ್ಟ್ ಅದ ಅಂತ ಹೊಡೆದ ರೋನಿನ್ ಬಂಟ್ನ ಅಂತ ನ್ಯೂ ಮಾಡೆಲ್ ನೆತ್ತ ಸರ್ವಿಸ್ ಕಾಸ್ಟ್ ತಂದು ನಲ್ಲ ಕರೆಕ್ಟಾಗಿ ಗೊತ್ತುಜ್ಜಿ ಸರ್ವಿಸ್ ಕಾಸ್ಟ್ ಓಡು ಅದಮ್ಮ ಚೇಂಜ್ ಆಪನಂತೂ ಓಡು ನೆಕ್ಸ್ಟ್ ನಿಗ್ಲಿ ಏನ ಬರ್ತನ ಪಕ್ಕ ಅದು ರೋನಿಂದ ಎತ್ತಿನಾಗಲಿ ಒಂಜಿ ಯೂಸ್ ಆಪಣದು ಈ ವಿಡಿಯೋ ಮಲ್ತೊಂದಿಲ್ಲ ಲಾಸ್ಟ್ ಮುಟ್ಟಲ್ಲ ವಿಡಿಯೋ ತುಲಿ ತುಕ ದಾದ ಮತ್ತು ಆಪಣೊಂದಿಗ್ಲಿ ಅಂತ ಬಕ್ಕ ತೋಚ್ಪಾವೆ. ಆ್ಯಕ್ಚುಲಿ ನಾನು ಗಾಡಿ ತೋಲಿ ಬಸ್ಸಾಗಿ ಫುಲ್ ಮಣ್ಣು ಹಾಕೊಂಡು ಬಟ್ ಮೈನ್ ಪ್ರಾಬ್ಲಮ್ ಮಂಡ ಹಾಕಿ ಬತ್ತ ವರ್ಣ ಕೆಸರು ಹಟ್ಟು ಅಂತಿದ್ದ. ಆ್ಯಕ್ಚುಲಿ ಮುಲ್ತುಡ್ದು ಕೆಸರು ಹಟ್ಟುಂಡು ಆ್ಯಕ್ಚುಲಿ ಇಡೀ ಒಂಜಿ ರಿಯರ್ ಹಗ್ಗರ್ ಬಂದವ್ರ ಮೈನ್ ಕೊಡ್ತೋಡು ಬಟ್ ಅವ ಬಾಡ್ಗ ಬಂಡಲ್ಲ ಆ್ಯಕ್ಚುಲಿ ಒಂದು ಡಿಸ್ಟೆನ್ಸ್ ಕಮ್ಮಿ ಅಂತಿಂದ ಆರ್ಡ್ರ್ ಹಾಕಿ ಫ್ರಂಟ್ ಇಲ್ಲ ಅಂತಾನೆ ಮುಂದೆ ಕೆಸರು ಫುಲ್ಲು ಇಂಜಿನ್ ಹಟ್ಟು ಇಡೀ ಮೋಟರ್ ಹಟ್ಟುಂಡು ಆಯ್ತಾ ಫುಲ್ ಬಂಡ ಫುಲ್ ಕೆಸರು ಹಾಕೊಂಡು ಒಂಜಿ ರೋನಿನ ಪ್ರಾಬ್ಲಮ್ ಉಂಡು. ಈ ಪ್ರಾಬ್ಲಮ್ ಒಂದು ಪ್ರಾಬ್ಲಮ್ ಅಂತಂದ ರೋನಿನ್ ಇಸ್ ಸೂಪರ್ ಗೊತ್ತಿತ್ತು ವಾಶ್ ಮತ್ತು ಬಕ್ಕ ಎಂಚ ಆಪನ ತೊಚ್ಕೋವೆ ಗಾಡಿ ವಾಶ್ ಅವನೊಂದು ಇತ್ತೆ ಜಸ್ಟ್ ಸೋಪ್ ವಾಶ್ ಅವನೊಂದು ಸೋಪ್ ಹೊಡೆದಿರಿ ಶಾಂಪು ವಾಶ್ ಇಷ್ಟೇ ಗಾಡಿದ ಗೊತ್ತು ಹಾಕು ಸೋಕ್ ಹಾಕೊಂಡು ನಾನು ಮೋಸ್ಟ್ಲಿ ಇತ್ತೆ ಪಾಲಿಶ್ ಆವಾಗ നല്ല ಸೋಪ್ ಹೋದ್ವಿ. ಆ್ಯಕ್ಚುಲಿ ನಮ್ಮ ರೋನಿನಿಗೆ ಬಂದ ಸ್ಪೆಷಲ್ ಒಂಜಿ ಕೇರಿಂಗ್ ಉಂಡು. ನಮ್ಮ ಟ್ಯಾಂಕ್ಗೆ ಒಂಜಿ ಈ ರೀತಿ ಕವರ್ ಪಾಡ್ವೇರು ಆ್ಯಕ್ಚುಲಿ ಕವರ್ ರಬ್ಬರ್ದ ಕವರ್ ಬಂಡ ಸ್ಕ್ರ್ಯಾಚ್ ಏರ ಬಲ್ಲಿ ಅದೇ ಬೂರದಲ್ಲ ಬಲ್ಲಿ ಬಂದು ಒಂದು ಸ್ಪೆಷಲ್ ಅದು ರೋನಿನಿಗೆ ಮಾತ್ರ ಇತ್ತು ನಂಗೆ ಒಂಜಿ ಕೇರಿಂಗ್ಗೆ ಖುಷಿ ಉಂಟು ಸರ್ವಿಸ್ ಒಂಜಿ ಆ್ಯಕ್ಚುಲಿ ನಾನು ತುದಿದ್ದೆ ಅಂದು ನನಗೆ ಕೇಳಿ ಒಂದು ಅದನ್ನು ಕವರ್ ಮಾಡೋದಿಲ್ಲ ಮಂಜೆ ಬಂಡರು ಇಜ್ಜಿ ಅವು ರೋನಿನ್ಗೋಸ್ಕರ ಸ್ಪೆಷಲ್ ಅದು ನಮ್ಮ ಒಂದು ಕವರ್ ಮಾಡೋ ಸರ್ವಿಸ್ ಮಲ್ಪನಾಗ ಬಂದೆ ಒಂಜಿ ರೋನಿನಿಗೆ ಒಂಜಿ ಡಿಫ್ರೆಂಟ್ ಆಯ್ನ ಅಂಚಿತ್ನ ಒಂಜಿ ಮರ್ಯಾದೆಗಳು ಒಂದಿಲ್ಲ ಬಂಡ ಕಂಪನಿದಾಗಲೇ ಭಾರಿ ಖುಷಿ ಅನ್ಸುದೊಂದು ನಾನು ಅಲ್ಪ ವಾಶ್ ಪೂರ ಆದಿತ್ತು ಇಡೇ ಬರ್ತದೆ ನಾನು ಮತ್ತು ಮೂರು ಬರ್ತದೆ ಆಯಿಲ್ ಚೇಂಜ್ ಮಲ್ಪನ ಬಗ್ಗೆ ಕೆಲ ಮತ್ತು ಕಂಪ್ಲೇಂಟ್ಸ್ ನಾನು ಪೂರ ಒಂದು ಮಲ್ಪೇರು ನನ್ನ ಗಾಡಿ ಮೇಜರ್ ಕಂಪ್ಲೇಂಟ್ಸ್ ದಾಲಜ್ಜಿ ಜಸ್ಟ್ ಒಂಜಿ ಬ್ರೇಕ್ ಬೈಟಿಂಗ್ ಅಂತ ಕಮ್ಮಿ ಉಂಡು ಹೋಗ್ಬಿಟ್ಟು ನಮಗೆ ಅದಲ್ಲ ಕಂಪ್ಲೇಂಟ್ಸ್ ದಾಲಜ್ಜಿ ಮಲ್ಲ ಇದು ನಾರ್ಮಲ್ ಫಸ್ಟ್ ಸರ್ವಿಸ್ ದಾದ ಮತ್ತೆ ಚೇಂಜ್ ಆಪುಂಡು ಇಂಜಿನ್ ಆಯಿಲ್ ಬೊಕ್ಕ ಆಯಿಲ್ ಫಿಲ್ಟರ್ ಹಾಂ ಆತ ಅಡ್ಡಿ ಚೇಂಜ್ ಆಪುಂಡು ಗ್ರೀಸಿಂಗ್ ಮಾಡ್ತಾರೆ ಸ್ಪಾಕೆಟ್ ಅನ್ನು ಗ್ರೀಸಿಂಗ್ ಮಾಡ್ತಾರೆ ಓ ಬಂಡ್ಲೆ ಫ್ರಂಟ್ ಸ್ಪಾಕೆಟ್ ಅನ್ನು ಗ್ರೀಸಿಂಗ್ ಮಾಡ್ತಾರೆ ಮೂರು ಗ್ರೀಸಿಂಗ್ ಮಲ್ಪರುಂಡು ಆಗಿತ್ತು ಅವನೈತೆ ಓಕೆ ಒಂದು ಪ್ರತಿ ಸರ್ವಿಸ್ ಆಪ್ನ ಪರ್ ಸರ್ವಿಸ್ ಮಾತ್ರ ಎರಿ ಸರ್ವಿಸ್ అయితే ಫುಲ್ ಆಯಿಲ್ ಫುಲ್ ಚೇಂಜ್ ಆಗ್ತದ ಹಾಂ ಒಂದು ಫುಲ್ಲು ಇಂಜಿನಿಂದ ಕವರ್ಗೆ ಇಚ್ಚಾವೇರು ಆ್ಯಕ್ಚುಲಿ ನೀವು ತೋಲಿ ಒಂದು ಪೂರ ಅವನ ಈ ಬುಲೆಟ್ ಬರ್ಪ್ಲಕ್ಕನೆ ಉಂಟು ಕವರ್ ಪೂರ ನನ್ನ ಫುಲ್ ಕಿಚ್ಚದು ವರ ಫುಲ್ ಗ್ರೀಸಿಂಗ್ ಮಲ್ಪನ ಬಕ್ಕ ಒಂದು ಮೈನರ್ ಚೆಕಿಂಗ್ ಮತ್ತು ಮಲ್ಪೇರು ಆಯಿಲ್ ಎತ್ತೊಂದಿಲ್ಲರು ಹೊಸ ಗಾಡಿದ ಆಯಿಲ್ ಎಂಚುಂಡು ಜಸ್ಟ್ ಒಂದು 730 ಕಿಲೋಮೀಟರ್ ಆಯ್ತು ಅವಾಗ ಇಂಚ ಗೊತ್ತು ಕಲ್ಲರ್ ಪೂರ ಆತ ತೋಜಿ ಮೂಲು ಅಂದ ಕತ್ತಲೆ ಜಾಸ್ತಿ ಉಂಡು ನೆತ್ತಲಿಗೆ ಇಚ್ಚಾವರ ಉಂದ್ಲ ಇಚ್ಚಾರಂಡ ಮೂಲು ಅವ್ರಿಗೆ ಇಚ್ಚಾರಂಡ ಅವೇ ಆಯ್ತಾ ಒಂಜಿಟ್ಟರ್ನ ಆ್ಯಕ್ಚುಲಿ ನೆಟ್ ರೇಡಿಯೇಟರ್ ಉಂಡು ರೇಡಿಯೇಟರ್ದೆಲ್ಲ ಕಲೆಕ್ಷನ್ ಉಂಟು ಆಯಿಲ್ ಅದು ಇಚ್ಚದು ಫುಲ್ ಸರ್ವಿಸ್ ಉಂಡ ಫುಲ್ ಕ್ಲೀನ್ ಆಪುಂಡು ಆಯಿಲ್ ಫಿಲ್ಟರ್ ಚೇಂಜ್ ಆಪುಂಡು ಚೈನ್ ಲೂಪಿಂಗ್ ಅವನುಂಡು ಲೂಪಿಂಗ್ ಕ್ಲೀನಿಂಗ್ ಅದೇ ಕ್ಲೀನಿಂಗ್ ಫಸ್ಟ್ ಕ್ಲೀನಿಂಗ್ ಆಪುಂಡು ಕ್ಲೀನಿಂಗ್ ಆಗ್ಬೇಕು ಲೂಪಿಂಗ್ ಮಲ್ಸ್ತಾರೆ ನಮ್ಮ ನಾರ್ಮಲ್ ಅದು ಮೇಂಟೆನೆನ್ಸ್ ಮಲ್ಪನಾಗ ಕ್ಲೀನ್ ಮಲ್ಪೋಡ 8 ಕಿಲೋಮೀಟ್ರ್ ವರ 500 ಕಿಲೋಮೀಟರ್ ಕ್ಲೀನ್ ಮಲ್ತು ಲೂಪಿಂಗ್ ಮಲ್ಪಡದ ಓಕೆ ನಮ್ಮೈತೆ ಇಲ್ಲಡೆ ಕೆಲಸ ಸತಿ ಲೂಪಿಂಗ್ ಮಲ್ಪ ಅಂಚೆ ನಾವು 500 ಕಿಲೋಮೀಟ್ರ್ ಆಗ್ಬೇಕ ನಮ್ಮ ಕ್ಲೀನಿಂಗ್ ಮತ್ತು ಲೂಪಿಂಗ್ ಮಲ್ಪೋಡಿಗೆ ಚೈನ್ ಮತ್ತು ಏತು ಶೋಕದ್ ಕ್ಲೀನ್ ಮಲ್ಪೇರು ನಾರ್ಮಲ್ ಮತ್ತೆ ನಾನು ಬೇರೆ ಬರ್ತೇನೆ ಚಂದ್ರ ಹಾಸ್ಕೊಂಡದು ಲಕ್ಷ ತೋಚ್ಪದಾರೆ ನಾನು 6 ಬರ್ತೀನಿ ಶೋಕದ್ ಮಲ್ಪೇರು ಮಾತ್ರ ನಂಗೆ ಬಾಯಿ ಖುಷಿ ಅಂದೆ ಬಂಡೆ ನಾನು ತುಂಬ ಬಜಾಜ್ ಜಿಪ್ನಾಗ ಹೆಂಗೆ ಈ ರೀತಿ ಸರ್ವಿಸ್ ಸಿಕ್ಕಿದ್ದಿ ಬಟ್ ಒಂದು ಗಾಡಿಗೆ ಒಂದು ಗಾಡಿಗೆ ಒಂದು ಈ ರೀತಿ ಸರ್ವಿಸ್ ಇತ್ತು ಬಟ್ ಒಂದಕ್ಕೆ ಮತ್ತು ಎಕ್ಸ್ಟ್ರಾ ಕೇರ್ ಇದೆ ತೊಂದರೆರು ರೋನಿನ್ಗೆ ಲೆವೆಂಡ್ ರೋನಿನ್ ಬಂಟ್ನ
TVS ಒಂಜಿ ಪ್ರೀಮಿಯಂ ಸೆಕ್ಟರ್ ಬರ್ಪುನ ಒಂಜಿ ವೆಹಿಕಲ್ ಉಂಡು ಅಂಚ ಎಕ್ಸ್ಟ್ರಾ ಕೇರ್ ದೆತನು ವೇರು ನಮ್ಮ ರಾನಿನ್ ಯೂಸ್ ಆಪುನ ಆಯಿಲ್ ಉಂದು TVS ಕಂಪನಿಂದಾನೆ ಅವರತ್ತ 1030 XL ಬಣ್ಣದು ಸಿಂಥೆಟಿಕ್ ಆಯಿಲ್ ಉಂಡು ರೇಟ್ ಬರ್ತದ್ದು 715 ಉಂಡು ಒಂದು 1 ಲೀಟರ್ದ ಬಟ್ ಅವಲೊಂದು 300 ml ಜಾಸ್ತಿ ಕೊಡು ಒಂದು 300 ml ಒಟ್ಟು 1 ಲೀಟರ್ಲ 300 ml ಹಾಕೊಂಡು ಫಸ್ಟ್ 300 ml ಮಾಡಿರು ಕೂಡ ಒಂಜಿ 1 ಲೀಟರ್ದ ಕ್ಯಾನ್ ಇಟ್ಟು ಓಪನ್ ಮಾಡ್ಕೊಂಡಿದ್ದಾರೆ. ನೆಕ್ಸ್ಟ್ 8 ಕಿಲೋಮೀಟರ್ ಬಿಡ್ದು ಕೂಡ ಚೇಂಜ್ ಆಯಿಲ್ 5000 ಹೊರ ನಮ್ಮ ಆಯಿಲ್ ಬಂಡೈತೆ 5000 ಕಿಲೋಮೀಟರ್ ಬಿಡ್ದು ಕೂಡ ನಾವು ಚೇಂಜ್ ಮಾಡ್ಬೋದು. ಡಿಸ್ಕ್ ಪೂರ ಕ್ಲೀನ್ ಆಗ್ಬೋದು ನೋಡೋಣ ಕೂರೆಗೆ ಇತ್ತಂದ ಸೌಂಡ್ ಇತ್ತನ ಅಂದು ಆಪ್ನ ಅದು ಸೌಂಡ್ ಬರೋದು ಕಿರಿಕಿರಿ ಸೌಂಡ್ ಬರೋದು ಇತ್ತಂದು ಅಂತ ಐನ್ಲ ಕ್ಲೀನ್ ಮಾಡ್ಕೊಂಡಿಲ್ಲ ಇದು ಮತ್ತು ಟೋಟಲ್ ಅದು ಇಂಡಿಕೇಟ್ರ್ ಬಕ್ಕ ಬ್ಯಾಕ್ ಬ್ರೇಕ್ ಲೈಟ್ ಉಂಟು ಅವು ಪೂರ ಚೆಕ್ ಮಾಡ್ಕೊಂಡಿಲ್ಲ ಇದು ಹೆಡ್ ಲೈಟ್ ಆಡು ಪೂರ ಚೆಕ್ ಆಗ್ಬೋದು. ಆಲ್ಮೋಸ್ಟ್ ಪೂರ ಮುಗಿಂಡು ಮತ್ತು ಫೈನಲ್ ಅದು ಮತ್ತು ಹೆಲ್ತ್ ಚೆಕ್ ಮಲ್ಪೇರು ಎಷ್ಟೊಂದು ಮೋಸ್ಟ್ಲಿ ವೈಫೈ ಎನೇಬಲ್ಡ್ ಅಂತ వచ్చిండు ಬ್ಲೂಟೂತ್ ಎನೇಬಲ್ಡ್ ಗೊತ್ತಿದ್ದಿ నేను పాడదు ట్యాబ్ ఉండు ఆ ట్యాబ్ ఫుల్ ಗೊತ್ತಾಪುಂಡು ಯಾವುದನ್ನ ಮೈನರ್ ಪ್ರಾಬ್ಲಮ್ ಉಂಡ ಅಥವಾ ಮೇಜರ್ ಪ್ರಾಬ್ಲಮ್ ಉಂಡ ಪ್ರತಿ ಒಂದು ಏನಿಲ್ಲ ಅವು ತೋಚ್ಕೊಂಡು ಅವಳು ಇಂದಿತ್ತ ಮಾತ ಗಾಡಿ ಉಂಡು ಆಲ್ಮೋಸ್ಟ್ ಕಾರಲ್ಲಿ ಇಂಜನೇ ಬರ್ತುಂಡು ಮಾತ ಬೈಕ್ಗಳ ಆಲ್ಮೋಸ್ಟ್ ಉಂಡು. ನಮ್ಮನ ಗಾಡಿ ಚಿತ್ರ ಬರ್ಕೊಂಡು ಪ್ರತಿ ಒಂದು ಇಟ್ಲ ನೆಟ್ ದಾದ ಮತ್ತು ಪ್ರಾಬ್ಲಮ್ ಉಂಡು ಐನು ಪೂರ ನೆಟ್ ಅನಲೈಸ್ ಮಾಡಿ ತೆಚ್ಕೊಂಡು ಪ್ರತಿ ಒಂದು ಸೆನ್ಸರ್ನೆಲ್ಲ ಒಂದು ರೀಡ್ ಮಾಡ್ಕೊಂಡು ಮತ್ತು ದಾರ ಎರರ್ ಇತ್ತು ನೆಟ್ ತೋಚ್ಕೊಂಡು ಬಟ್ ದಾಲ ಎರರ್ ಇಜ್ಜಿ ನಮ್ಮ ಗಾಡಿ ಫುಲ್ ಕ್ಲಿಯರ್ ಉಂಟು. ಸ್ವಲ್ಪ ವರ್ಕೌಟ್ ಆಗ ಪೂರ ಹೌದು ಆಯ್ತಾ HC ನಮ್ಮ ABS ಉಂಟು ಹಾಂ ABS ಹಾಂ ಆಯ್ತು ಕ್ಲಿಯರ್ ಅದು ಇದಾಲ ಪ್ರಾಬ್ಲಮ್ ಇದೆ ಫುಲ್ ಕ್ಲಿಯರ್ ಉಂಟು. ಫೈನಲ್ ಅದು ನಮ್ಮನ ಗಾಡಿ ಫುಲ್ ಸರ್ವಿಸ್ ಉಂಟು ಚಂದ್ರ ಸೇರಿ ಬಾರಿ ಶೋಕ್ ಮಲ್ಪರಿ ನೀಟ್ ಅದು ಫುಲ್ ಬೇಲೆ ಆಗ್ತದೆ ಬೈಕ್ದ ಸರ್ವಿಸ್ ಪರ ಮುಗ್ಗಿಂಡು ಇಲ್ಲಾಗ ಬತ್ತೆ ತುಯರತ್ತ ಶೋಕ್ ಮಂದ್ ಮಲ್ತೇವೆ ತೊಂದರೆ ಅಜ್ಜಿ ಬಾರಿ ಖುಷಿ ಅಂಡು TVS ಅಡ್ವೈಸರ್ ಪ್ರಶಾಂತ್ ಅಂಚನೆ ಮೆಕ್ಯಾನಿಕ್ ಚಂದ್ರಹಾಸ್ ಮಸ್ತ್ ಶೋಕ್ ಮತ್ ಕೊರಿಯರು ಮಸ್ತ್ ಥ್ಯಾಂಕ್ಸ್ ಆಗಲಿ. ಇತ್ತೆ ನಮ್ಮನ್ನ ಬಿಲ್ ತಗೊಂಡು ತಗೊಡತ್ತ ರೋನಿನ್ ಸರ್ವಿಸ್ ಕಾಸ್ಟ್ ಅಂತ ಜಾಸ್ತಿ ಮಸ್ತ್ ಜನ ಬಂದ್ಪೇರು ಒಂದು ಬಿಲ್ ಇಂಜಿನ್ ಆಯಿಲ್ ಫಿಲ್ಟರ್ ಒಂಜಿ ಚೇಂಜ್ ಮಲ್ದೇರು ಒಂದೊಂಜಿ ಇಂಜಿನ ಸ್ಕ್ರೂ ಚೇಂಜ್ ಮಲ್ದೇರು ಬೊಕ್ಕ ಇಂಜಿನ್ ಆಯಿಲ್ ಸಿಂಥೆಟಿಕ್ ಆಯಿಲ್ ಅಣ್ಣತಾವು ಚೈನ್ ಲ್ಯೂಬು ಬೊಕ್ಕ ಕನ್ಸ್ಯೂಮೇಬಲ್ ಬಂದು ಒಂಜಿ 150 ರೂಪಾಯಿ. ಆಯಿಲ್ದ ರೇಟ್ ಇತ್ತು 715 ಸಿಂಥೆಟಿಕ್ ಆಯಿಲ್ ಒಂದು 715. ಒಟ್ಟು ನಮ್ಮನ್ನು ರೋನಿಂದ ಫಸ್ಟ್ ಸರ್ವಿಸ್ ಚಾರ್ಜ್ ಬರ್ತದೆ 1380 ಆಪುಂಡು ತೊಂದರೆ ಇಜ್ಜಿ ಯಾಂತು ಇಲ್ಲಕ್ಕ ಕಾಸ್ಟ್ ತಲ್ಲ ಎಂಕದಲ್ಲ ಮಸ್ತೊಂದು ಆಯ್ಜಿ ನಾರ್ಮಲ್ ನಮ್ಮನ 100cc ಗಾಡಿಗಳೆಲ್ಲ ಹೆಚ್ಚು ಕಮ್ಮಿ ಆತೆ ಆಪುಂಡು ಐಟ್ ಬಟ್ನಿಗೆ ಆಯಿಲ್ ರೇಟ್ ಅಂತ ಕಮ್ಮಿ ಆಪುಂಡು ಹೇಗೆ ಪಂಡ ನಮ್ಮ ನಾರ್ಮಲ್ ಆಯಿಲ್ ಪಾಡುವ ಬಟ್ ಒಂದಕ್ಕೆ ಸಿಂಥೆಟಿಕ್ ಆಯಿಲ್ ಪಾಡೋಡು ಒಂಚೂರು ಕಾಸ್ಟ್ ಜಾಸ್ತಿ ಬರ್ಪುಂಡು. ನನ್ನ ಇಂಕ್ಲೆ ಒಂಜಿ ಟೆನ್ಷನ್ ಕಮ್ಮಿ ಆದ ಬಂಡ ಸ್ಪೀಡ್ ಮೇಂಟೈನ್ ಮಲ್ಪೊಡು ಬಂಡ ಆಲ್ಮೋಸ್ಟ್ 60 ಉಲಾಯೇ ಮೇಂಟೈನ್ ಮಲ್ತೋ ಇತ್ತೆ 58 ಮ್ಯಾಕ್ಸಿಮಮ್ ಪೋತುನ ಹೊರದಾನೆ 63 ಪೋತುಂಡು ಅವು ತೂ ಅಂದೆ ಅವು ಬಂಡ ನಮ್ಮ ಸ್ಪೀಡ್ ಮೇಂಟೈನ್ ಮಲ್ದ ಫಸ್ಟ್ ಒಂದು ಸ್ಪೀಡ್ ಮೇಂಟೈನ್ ಮಲ್ಪಡು ಅಪ್ಪನಪ್ಪ ನಂಗೊಂತೆ ಇಂಜಿನ್ ರಿಫೈನ್ ಆದಿಪ್ಪುಂಡು ಅಂಚ ನಮ್ಮಂತ ಮೇಂಟೈನ್ ಮಲ್ಪ ನನ್ನ ತೊಂದರೆ ಇಜ್ಜಿ ಸ್ಪೀಡ್ ಮೇಂಟೈನ್ ಮಲ್ಪಡೊಂದಲ್ಲಿಜ್ಜಿ ನಾರ್ಮಲ್ ಪೋಲಿ ಬಟ್ ನಮ್ಮನ್ನ ಸೇಫ್ಟಿ ಜಾಸ್ತಿ ನಮ್ಮ ಸ್ಪೀಡ್ ಪೋಪುಜ ಏತ್ತು ಬೋರ್ಡು ಆತೆಟ್ಟು ಪೋಪುನಿ. ಓಕೆ ಒಂದು ಈತು ನಮ್ಮನ್ನ ರೋನಿಂದ ಫಸ್ಟ್ ಸರ್ವಿಸ್ದ ಇನ್ಫಾರ್ಮೇಷನ್ ಆದಿತ್ತು ಈ ವಿಡಿಯೋ ನಿಗ್ಲಿಗಂತ ಯೂಸ್ಫುಲ್ ಆಗ್ತದೆ ಇನ್ನೂ ಎರಡ ರಾನಿನ ದೆಪ್ಪನಾಗಲು ಇತ್ತಂದ ಜನ ರಾನಿನ ಎತ್ತಿತ್ನಾಗಲು ಇತ್ತಂದ ಆಗಲಿ ಒಂದು ಇನ್ಫಾರ್ಮೇಷನ್ ಹಾಕೊಂಡು ಓಕೆ ನಾನು ನೆಕ್ಸ್ಟ್ ಒಂದು ವಿಡಿಯೋ ತಿಪ್ಪೆ ಥ್ಯಾಂಕ್ ಯು ಬಾಯ್.